ब्रह्मणान् ब्रह्मणस्पत आन शृण्वन्नोतिभिश्रीतसादनं विघ्नेश्वराय नमः। प्रार्थनां समर्पयामि। सर्वेषु कालेषु समस्तदेषु तत्र श्रीविजयो भूतिर्ध्रुवा नेतिर्मतिर्मम। अनन्या चिन्तयन्तो माये जना पर्युपासते तेषां नित्याभियुक्तानां योगक्षेमं वहाम्यहम्। सर्वेषु आरम्भकालेषु त्रयस्त्रिभुवनेन स्मृते सकलकल्याणं भाजनं यत्र जायते पुरुषं नमयं नित्यं व्रजामि शरणं हरिं। सर्वदा सर्वकारेषु नास्ति केषाममङ्गलम्। येषां हृदिस्थो भगवान् मङ्गलायतनो हरि। मङ्गलं भगवान् विष्णोर्मङ्गलं मधुसूदन मङ्गलं देवकी पुत्रो मङ्गलं गरुड। महागणपति होम अंचने सत्यनारायण स्वामी पूजे अंचने दैव देवेर राजा गुಳಿಗ ಮಂಜುಗ್ಲಿ ರಕ್ಕೇಶ್ವರಿ ದೇವರನ್ನ ವಿಶೇಷ ಆರಾಧನಾ ಮಹೋತ್ಸವ ಕಾಲ. ಆ ಕಾಲಡು ಮಾತ ಊರ್ದ ಸದ್ಭಕ್ತಿಯರು ಮಾತ ಒಟ್ಟು ಸೇರೊಂದು ಒಂಜಿ ಪೊರ್ಲುದ ಭಕ್ತಿ ಮನೋಭಾವನೆಡ್ ಈ ಕಾರ್ಯಕ್ರಮ ಮಲ್ಕೊಡು ಬಂದು ಮಾತೆಲ್ಲ ಒಟ್ಟು ಬರ್ತಾರೆ. ಅದೇ ಅಂಚೆ ಕೊನಗ ಆ ದೇವರನ್ನ ಪೂರ್ಣಾನುಗ್ರಹ ಪ್ರಾಪ್ತಿ ಹಾಕೊಂಡು ಆ ದೇವರಿಗೆ ನಿಗಲು ಇಂಚಿನ ಮಾತ ಭಕ್ತಿಪೂರ್ವಕವಾದ ನಿಗಲು ಆಶೀರ್ವಾದ ಬೇಡೋರ ಆ ದೇವರ ಮಾತೆಲ್ಲ ಅನುಗ್ರಹ ಮತ್ತು ಕೊರ್ಪೇರುಡ ಸತ್ಯನಾರಾಯಣ ಸ್ವಾಮಿ ದೇವರುಡ ನಮ್ಮ ಪೂರ್ಣ ಪ್ರಮಾಣದ ಆಶೀರ್ವಾದನ ಬೇಡು ಅಂದಾತ. ಸತ್ಯನಾರಾಯಣ ಸ್ವಾಮಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಎನ್ನಿ ಗೋವಿಂದ. ओम केशवाय स्वाहा, ओम नारायणाय स्वाहा, ओम माधवाय स्वाहा, गोविंदाय नमः, विष्णवे नमः, मधुसूदनाय नमः, त्रिविक्रमाय नमः, वामनाय नमः, श्रीधराय नमः, ऋषिकेशाय नमः, पद्मनाभाय नमः, दामोदराय नमः। ओम गंगे जमुने चैव गोदावरी सरस्वती ओम पवित्राणां पवित्रव्यो मङ्गलानां दैवतं देवतानां च भूतानां योऽयः पिताः इति पवित्रं धृत्वा आसनशुद्ध्यर्थे जपे विनियोगः। ॐ प्राणायामे विनियोगः। ॐ जपे विनियोगः। ॐ गङ्गे जमुने चैव गोदावरी सरस्वती नर्मदे सिन्धु कावेरी जलेऽस्मिन् सन्निधिं कुरु गङ्गाद्याः सर्वतीर्थाभिमान्यदेवताः सन्निहिताः सन्तो शुभाभ्यां शोभन मुहूर्ते अद्य ब्रह्मणः द्वितीयपरार्धे श्वेतपराकल्पे वैवस्वनमन्वन्तरे अष्टाविंशतितमे नर्मदे सिन्धु कावेरी जलेऽस्मिन् सन्निधिं कुरु गङ्गाद्याः सर्वतीर्थाभिमान्यदेवताः सन्निहिताः सन्तो शुभाभ्यां शोभनमुहूर्ते अद्य ब्रह्मणः द्वितीयपरार्धे श्वेतपराकल्पे वैवस्वनमन्वन्तरे अष्टाविंशतितमे कलियुगे प्रथमपादे भारतवर्षे भरतखण्डे जम्बूद्वीपे दण्डकारण्ये मेरोः दक्षिणपार्श्वे गोरासुदेशे गोकर्णमण्डले गोदावर्याः बुद्धावतारे वर्धनामक्षेत्रे शताब्दे अस्मिन् वर्षवर्तमाने व्यवहारिके श्रीप्लवनामसंवत्सरसूत्रायणे यजमानस्य पुनरुसो नक्षत्रे मिथुनराशौ जातस्य पद्मनाभ शर्मणः समस्तग्रहचारदोषापीडापरिहारार्थं तस्य कान्तायाः शुभनक्षत्रे शुभराशौ जातायाः सुमतीनान्याः समस्तग्रहचारदोषापीडापरिहारार्थं सर्वेषां महाजनानां क्षेमस्थैर्य विजय अभय आयुरारोग्य आनंद ऐश्वर्याभिवृद्ध्यर्थं पुत्रपौत्रधनधान्यसम्पदभिवृद्ध्यर्थं धर्मार्थकाममोक्ष चतुर्विध पुण्यबलपुरुषार्थसिद्ध्यर्थं सर्वाभीष्टसिद्ध्यर्थं सम्पदभिवृद्धिप्राप्त्या
ಸಂಪದವಿವೃದ್ಧೇಶ್ಚ ಶ್ರೀ ಸತ್ಯನಾರಾಯಣ ವ್ರತಾಂಗ ಗೌರಿ ಗಣಪತಿ ವರುಣ ಲೋಕಪಾಲಕಾದಿ ಆದಿತ್ಯಾದಿ ನವಗ್ರಹ ದೇವತಾನಾಂ ಧ್ಯಾನ ಆವಾಹನಾದಿ ಷೋಡಶೋಪಚಾರ ಪೂಜಾ ಪುರಸ್ಸರ ಶ್ರೀ ಸತ್ಯನಾರಾಯಣ ಪೂಜಾಖ್ಯಂ ಆಚಾರ್ಯ ಮುಖೇನ ಕರ್ಮ ಕಾರಯಿಷ್ಯೆ. ಪೌತ್ರಶ್ಚಂದ್ರ ವಿಭೂಷಣ ಸುರಗುರು ಶೇಷಸ್ಯ ಶಯ್ಯಾಸನ ಬ್ರಹ್ಮಾಂಡಂ ವರಮಂದಿರ ಸುರಗಣ ಯಸ್ಯ ಪ್ರಭೋ ಸೇವಕ ತತ್ರೈಲೋಕ್ಯ ಕುಟುಂಬ ಪಾಲನ ಪರ ಕುರ್ಯಾತ್ ಸದಾ ಮಂಗಲಂ. ಬ್ರಹ್ಮ ವಾಯು ಗಿರೀಶ ಶೇಷ ಗರುಡ ದೇವೇಂದ್ರ ಕಾಮೋ ಗುರೋ ಚಂದ್ರಾರ್ಕೋ ವರುಣಾನಲೋ ಮನಯಮೋ ವಿದ್ಯೇಶ ವಿಘ್ನೇಶ್ವರೋ ನಾ ಸತ್ಯೋ ನಿರತಿರ್ಮರುದ್ಗಣಯಿತಾ ಪರ್ಜನ್ಯ ಮಿತ್ರಾದಯ ಸರ್ವೇ ಸ್ಥಾವರ ಜಂಗಮಾ ಪ್ರತಿದಿನಂ ಕುರ್ವಂತು ಮಂಗಲಂ. ಗಂಗಾ ಸಿಂಧು ಸರಸ್ವತಿ ಜಯಮುನಾ ಗೋದಾವರಿ ನರ್ಮದಾ ಕೃಷ್ಣಾ ಭೀಮರತಿ ಚ ಬಲ್ಗೋ ಸರಯೋ ಶ್ರೀಗಂಡಕಿ ಗೋಮತಿ ಕಾವೇರಿ ಕಪಿಲಾ ಪ್ರಯಾಗ ವನಿತಾ ನೇತ್ರಾವತಿತ್ಯಾದಯೋ ನದ್ಯ ಶ್ರೀ ಹರಿಪಾದ ಪಂಕಜವಾ ಪ್ರತಿದಿನಂ ಕುರ್ವಂತು ಮಂಗಲಂ. ಕಲಶಾಭಿಮಾನ್ಯ ದೇವತಾಭ್ಯೋ ನಮಃ ಕಲಶ ಪೂಜಾಂ ಸಮರ್ಪಯಾಮಿ. ಆಂ ಹ್ರೀಂ ಕ್ರೋಂ ಯರಲವ ಶಶಸಂ ಸಮಹಂಸಂ ಓಂ ಸೂರ್ಯಮಂಡಲಾತ್ ಸತ್ಯನಾರಾಯಣ ಕಲಶ ಮಧ್ಯೆ ಸತ್ಯನಾರಾಯಣ ಸ್ವಾಮಿ ಆವಾಹನೆ ವಿನಿಯೋಗ. ಓಂ ಆಂ ಹ್ರೀಂ ಕ್ರೋಂ ಯರಲವ ದೇಹಿ ಭೋಗಂ ಲೋಕ್ಪಶ್ಯೇಮ ಸೂರ್ಯಮುಚ್ಚರಂದಮನುಮತೆ ಮೃಣಯಾನ ಸ್ವಸ್ತೆ ಸಶಕ್ತಿ ಸಾಂಗಸಾಯುಧಾಯ ಸರ್ವಾಲಂಕಾರ ಭೂಷಿತಾಯ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿ ಭಗವಾನ್ ಆಗಚ್ಚ ಆಗಚ್ಚ ಆವಾಹಯಾಮಿ. ಆವಾಹಿತೋ ಭವ ಸಂಸ್ಥಾಪಿತೋ ಭವ ಸನ್ನಿಹಿತೋ ಭವ ಸನ್ನಿವೃತ್ತೋ ಭವ ಅವಗುಂಠಿತೋ ಭವ ವ್ಯಾಪ್ತೋ ಭವ ಸುಪ್ರಸನ್ನೋ ಭವ ಕ್ಷಮಸ್ವ. ನಾರಾಯಣಾಯ ವಿದ್ಮಹೇ ವಾಸುದೇವಾಯ ಧೀಮಹಿ ತನ್ನೋ ವಿಷ್ಣು ಪ್ರಚೋದಯಾತ್. ಭೋಃ ವರ್ಣಂ ಆವಾಹಯಾಮಿ ಭೋಃ ವರ್ಣಂ ಆವಾಹಯಾಮಿ ಸ್ವಾಹ ವರ್ಣಂ ಆವಾಹಯಾಮಿ ಭೂರ್ಭವ ಸ್ವಾಹ ವರ್ಣಂ ಆವಾಹಯಾಮಿ. ಕಲಶಸ್ಯ ಮುಖೇ ವಿಷ್ಣು ಕಂಠೇ ರುದ್ರ ಸಮಾಶ್ರಿತ ಮೂಲೆ ಸಸೃಜೋ ಬ್ರಹ್ಮ ಮಧ್ಯೆ ಮಾತೃಣಾಸ್ವತ ಕುಕ್ಷೌ ಸಾಗರ ಸರ್ವೇ ಸಪ್ತದ್ವೈಪಾವಸುಂದರ ಋಗ್ವೇದೋ ಯಜುರ್ವೇದ ಸಾಮವೇದೋ ತರುಣಃ ಅಂಗೈಷ ಸಹಿತ ಸರ್ವೇ ಕಲಶಾಂತ ಸಮಾಶ್ರಿತ. ಅತ್ರ ಗಾಯತ್ರಿ ಸಾವಿತ್ರಿ ಶಾಂತಿ ಪುಷ್ಟಿಕರಿ ತಥಾ ಆಯಾಂತು ದೇವಪೂಜಾರ್ಥಂ ದುರಿತಕ್ಷಯಕಾರಕ ಸರ್ವೇ ಸಮುದ್ರ ತೀರ್ಥಾನಿ ಜಲದಾನದ ಕೀಟಪೂಜಾಂ ಕರಿಷ್ಯೆ. ಓಂ ಆಧಾರಶಕ್ತಿ ನಮಃ ಮೂಲ ಪ್ರಕೃತಿ ನಮಃ ನಮಃ. ಓಂ ಕ್ಷೀರೋ ಓಂ ದಕ್ಷಿಣೆ ಕ್ಷೀರೋದಯೇ ನಮಃ ಸಿಂಹಾಯ ನಮಃ ಸಿಂಹಾಸನಸ್ಯ ಆಗ್ನೇಯ ಕೋಣೆ ಧರ್ಮಾಯ ನಮಃ ನೈಋತ್ಯ ಕೋಣೆ ಜ್ಞಾನಾಯ ನಮಃ ವಾಯುವ್ಯ ಕೋಣೆ ವೈರಾಗ್ಯಾಯ ನಮಃ ಈಶಾನ್ಯ ಕೋಣೆ ಐಶ್ವರ್ಯಾಯ ನಮಃ ಪೂರ್ವ ದಿಶಿ ಅಧರ್ಮಾಯ ನಮಃ ದಕ್ಷಿಣ ದಿಶಿ ಅಜ್ಞಾನಾಯ ನಮಃ ಪಶ್ಚಿಮ ದಿಶಿ ಅವೈರಾಗ್ಯಾಯ ನಮಃ ಉತ್ತರ ದಿಶಿ ಅನೈಶ್ವರ್ಯಾಯ ನಮಃ ಪೀಠ ಮಧ್ಯೆ ಮೂಲಾಯ ನಮಃ ನಾಲಾಯ ನಮಃ ಪತ್ರೇಭ್ಯೋ ನಮಃ ಕೇಶವೇಭ್ಯೋ ನಮಃ ಕರ್ಣಿಕಾಯೈ ನಮಃ ಕರ್ಣಿಕಾ ಮಧ್ಯೆ ಸಂಸತ್ವಾಯ ನಮಃ ರಂ ರವಿಸೇ ನಮಃ ತಂ ತಮಸೇ ನಮಃ. ಓಂ ಸೂರ್ಯಮಂಡಲಾಯ ನಮಃ ಸೂರ್ಯಮಂಡಲಾಧಿಪತೆ ಬ್ರಹ್ಮಣೇ ನಮಃ ಸೋಮಮಂಡಲಾಯ ನಮಃ ಸೋಮಮಂಡಲಾಧಿಪತೆ ವಿಷ್ಣವೇ ನಮಃ ವಕ್ಷ್ಮಿಮಂಡಲಾಯ ನಮಃ ವಕ್ಷ್ಮಿಮಂಡಲಾಧಿಪತೆ ಈಶ್ವರಾಯ ನಮಃ ಮಧ್ಯೆ ಶ್ರೀ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ. ಪೀಠಪೂಜಾಂ ಸಮರ್ಪಯಾಮಿ. ದಿಕ್ಪಾಲಕ ಪೂಜಾಂ ಕರಿಷ್ಯೆ. ಓಂ ಇಂದ್ರಾಯ ನಮಃ ಅಗ್ನೇ ನಮಃ ಯಮಾಯ ನಮಃ ನಿರತೆ ನಮಃ ವರುಣಾಯ ನಮಃ ವಾಯವೇ ನಮಃ ಕುಬೇರಾಯ ನಮಃ ಈಶಾನಾಯ ನಮಃ. ದಿಕ್ಪಾಲಕ ಪೂಜಾಂ ಸಮರ್ಪಯಾಮಿ. ಕಲ್ಪೋಕ್ತ ಪೂಜಾಂ ಕರಿಷ್ಯೆ. ಓಂ ಅತ ಕಲ್ಪೋಕ್ತ ಪೂಜಾಂ ಕರಿಷ್ಯೆ. ಆಗತ್ಯ ಭಗವಾನ್ ದೇವ ಸ್ಥಾನೇ ಚಾತ್ರ ಸ್ಥಿರೋ ಭವ ಯಾವತ್ ಪೂಜಾಂ ಕರಿಷ್ಯೇಹಂ ತಾವತ್ ತ್ವಂ ಸನ್ನಿಧೋ ಭವ. ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಆವಾಹಯಾಮಿ. ಓಂ ರತ್ನೈರ್ನಾನಾವಿಧೈರ್ಯುಕ್ತಂ ಸ್ವರ್ಣಪೀಠ ವಿರಾಜಿತಂ ಆಸನಂ ದೇವ ದೇವೇಶ ಪ್ರೀತ್ಯರ್ಥಂ ಪ್ರತಿಗೃಹ್ಯತಾಂ. ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಸಿಂಹಾಸನಂ ಸಮರ್ಪಯಾಮಿ. ನಾರಾಯಣ ನಮಸ್ತೆ ಸ್ತೋ ನರಕಾರಕ ಗ್ರಹಾಣಂ ಪಾದ್ಯ ದೇವೇಶ ಮಮ ಸೌಖ್ಯ ವಿವರ್ಧನ. ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಪಾದಯೋಃ ಪಾದ್ಯಂ ಸಮರ್ಪಯಾಮಿ. ವ್ಯಕ್ತಾವ್ಯಕ್ತ ಸ್ವರೂಪಾಯ ಋಷಿಕಪತಯೇ ನಮಃ ಮಯಾ ನಿವೇದಿತೋ ಭಕ್ತ್ಯಾಯರ್ಘ್ಯೋಯಂ ಪ್ರತಿಗೃಹ್ಯತಾಂ. ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಹಸ್ತಯೋರರ್ಘ್ಯಂ ಸಮರ್ಪಯಾಮಿ.
मंदाकिन्यासु यद्वारे सर्वपापहरं शुभं तदिदं कल्पितं देव सम्यगाचम्यतां त्वया सत्यनारायण स्वामिने नमः। मुखे आचमनीयम् आचमनं समर्पयामि। सर्वमंगलमांगल्ये शिवे सर्वार्थसाधिके शरण्ये त्र्यंबके देवी। ओम ओम आलस्यना मंजोत्तरी सज्जन ओम सत्येश्वराय नमः। ओम सत्यकर्मणे नमः। ओम सत्य पवित्राय नमः। ओम सत्य मंगलाय नमः। ओम सत्य गर्भाय नमः। ओम सत्य प्रजापतये नमः। ओम सत्य विक्रमाय नमः। ओम सत्य सिद्धाय नमः। ओम सत्याच्युताय नमः। ओम सत्य वीराय नमः। ओम सत्य बोधाय नमः। ओम सत्य धर्माय नमः। ओम सत्याग्रजाय नमः। ओम सत्य संतुष्टाय नमः। ओम सत्य वराहाय नमः। ओम सत्य पूर्णाय नमः। ओम सत्यौषधाय नमः। ओम सत्य शाश्वताय नमः। ओम सत्य प्रवर्तनाय नमः। ओम सत्य विभवे नमः। ओम सत्य ज्येष्ठाय नमः। ओम सत्य श्रेष्ठाय नमः। ओम सत्य विक्रमिणे नमः। ओम सत्य धन्विने नमः। ओम सत्य मेधाय नमः। ओम सत्याधीशाय नमः। ओम सत्य कृतवे नमः। ओम सत्य कलाय नमः। ओम सत्य वत्सलाय नमः। ओम सत्य वसवे नमः। ओम सत्य मोघाय नमः। ओम सत्य रुद्राय नमः। ओम सत्य ब्रह्मणे नमः। ओम सत्यामृताय नमः। ओम सत्य वेदांगाय नमः। ओम सत्य चतुरात्मने नमः। ओम सत्य भोक्त्रे नमः। ओम सत्यार्चिताय नमः। ओम सत्य जुषे नमः। ओम सत्येन्द्राय नमः। ओम सत्य संगराय नमः। ओम सत्य स्वर्गाय नमः। ओम सत्य नियमाय नमः। ओम सत्य वेदाय नमः। ओम सत्य वेद्याय नमः। ओम सत्य पीयूषाय नमः। ओम सत्य मायाय नमः। ओम सत्य मोहाय नमः। ओम सत्य सुरानंदाय नमः। ओम सत्य सागराय नमः। ओम सत्य तपसे नमः। ओम सत्य सिंहाय नमः। ओम सत्य मृगाय नमः। ओम सत्य लोकपालकाय नमः। ओम सत्य स्थिराय नमः। ओम सत्यौषधये नमः। ओम सत्य दिक्पालकाय नमः। ओम सत्य धनुर्धराय नमः। ओम सत्याम्बुजाय नमः। ओम सत्य वाक्याय नमः। ओम सत्य गुरवे नमः। ओम सत्य न्यायाय नमः। ओम सत्य साक्षिणे नमः। ओम सत्य समृताय नमः। ओम सत्य संप्रदाय नमः। ओम सत्य वग्ने नमः। ओम सत्य वायवे नमः। ओम सत्य शिखराय नमः। ओम सत्यानंदाय नमः। ओम सत्याधिराजाय नमः। ओम श्री सत्यपादाय नमः। ओम सत्य गुह्याय नमः। ओम सत्योदराय नमः। ओम सत्य हृदयाय नमः। ओम सत्य कमलाय नमः। ओम सत्य नालाय नमः। ओम सत्य हस्ताय नमः। ओम सत्य बाहवे नमः। ओम सत्य मुखाय नमः। ओम सत्य जिह्वाय नमः। ओम सत्य दंष्ट्राय नमः। ओम सत्य नासिकाय नमः। ओम सत्य श्रोत्राय नमः। ओम सत्य चक्षुषे नमः। ओम सत्य शिरसे नमः। ओम सत्य मुकुटाय नमः।
ಸತ್ಯನಾರಾಯಣ ಸ್ವಾಮಿಯೇ ನಮಃ. ಜನಾರ್ದನಂ ಜನಾತೀತಂ ಜಾನಕಿ ವಲ್ಲಭಂ ಹರಿಂ. ಸತ್ಯನಾರಾಯಣ ಸ್ವಾಮಿನೇ ನಮಃ. ಪ್ರಣಮಾಮಿ ಸದಾ ಭಕ್ತ್ಯ ನಾರಾಯಣಮತರಂ ಮತಹರಂ. ದುರ್ಗಮೇ ವಿಷಮೇ ಘೋರೆ ಶತ್ರುಭಿಃ ಪರಿಪೀಡಿತೆ ವಿಸ್ತಾರಯಸ್ತೆ ಸರ್ವೇಷು ಯಥಾ ನಿಷ್ಠಭಯೇಷು ಚ. ಸತ್ಯನಾರಾಯಣ ಸ್ವಾಮಿನೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. आचमनं स्नानं वस्त्रैक्मम् उपवीतं सुवर्णाभरणं सिद्धं अक्षतां पुष्पाणि समर्पयामि. अनेन धनावाहनादि षोडशोपचारपूजा करुणा भगवान् सर्वात्मक श्री लक्ष्मी सहित सत्यनारायण स्वामी पादारविन्दप्रियतां. श्रीकृष्णार्पणमस्तु. लक्ष्मी वेङ्कटेशाय नमः. ॐ वेङ्कटेशो वासुदेवो प्रद्युम्नोमित विक्रमः सङ्कर्षणो निरुद्धश्च शेषाद्रिप्रतिरेव च. जनार्दनो पद्मनाभो वेङ्कटाचलवासन सृष्टिकर्ता जगन्नाथो माधवो भक्तवत्सला. गोविन्दो गोपते कृष्णा केशवो गरुडध्वज वराहो वामनश्चैव नारायणधोक्षज. श्रीधर पुण्डरीकाक्ष सर्वदेवस्तुतो हरि. श्रीनरसिंहो महासिंहो स्तोत्राकारा पुरातन. रमानाथो महीभर्ता बोधरात् पुरुषोत्तम. चोलपुत्र प्रियशान्तुर्ब्रह्मादीनां बलप्रदा. श्रीनिधि सर्वभूतानां भयकृद्भयनाशना. श्रीरामो रामभद्रश्च भवबन्धैकमोचक. भूतावासो गिरावासा श्रीनिवास श्रपति. अच्युतानन्द गोविन्दो विष्णुर्वेङ्कटनायक. सर्वदेवैकशरणं सर्वदेवैकदैवतं समस्तदेवकवचं सर्वदेवशिखामणि. इतीदं कीर्तनीयस्य विष्णोरमिततेजसा. त्रिकाले यः पठे नित्यं पापं तस्य न विद्यते. राजद्वारे पठेत् घोरे सङ्ग्रामे रिपुसङ्कटे. भूतस्तर्पपिशाचादिर्भयं नास्ति कदाचन. अपुत्रो लभते पुत्रान् निर्धनो धनवान् भवेत्. रोगार्थो मुच्यते रोगात् भक्तो मुच्येत बन्धनात्. यद्यदिष्टात् तं लोके तत्तत् प्राप्नोत संशयम्. ऐश्वर्यं राजसन्मानं भुक्तिमुक्तिफलप्रदं. विष्णोर्लोकैकसोपानं सर्वदुःखैकनाशनं. सर्वैश्वर्यप्रदं कृणा सर्वमङ्गलकारकम्. मायामी परमानन्दं त्यक्त्वा वैकुण्ठमुत्तमं. स्वामी पुष्करणी तीरे रमया सह मोदते. कल्याणाद्भुतगात्राय कामितार्थप्रदायिने श्रीमद्वेङ्कटनाथाय श्रीनिवासाय ते नमः. इति श्रीलक्ष्मी वेङ्कटेश स्तोत्रपारायण करुणा भगवान् सर्वात्मक श्री लक्ष्मी सहित सत्यनारायण स्वामी पादारविन्द प्रियतां. तत्सर्वं श्रीकृष्णार्पणमस्तु. कपिलं दर्पणं भानुं भाग्यवन्तं च भूपतिम्. आचार्यम् अन्नदातारं प्रातः पश्चात् बुधो जनाः. पंडित ಪಣ್ಣಗ ನಮ್ಮ ಒಂದು ಹಿಂದೂ ಸಂಪ್ರದಾಯಡು ಒಂಜಿ ಮನುಷ್ಯದ ನಮ್ಮ ಪುಟ್ಟಿ ಬೊಕ್ಕ ನಮ್ಮ ಎಂಚಿನ ಮಾತ ಕರ್ತವ್ಯದಲ್ಲಿ ಮಲ್ಕೊಡು ಬಂತಿನೇನೆ ಶಾಸ್ತ್ರಡ್ ಬರೇ ಆಂಡ ದುರ್ದೈವವಶಾತ್ ಇನಿಕ್ ಇಪ್ಪುನಂಚಿನ ಈ ಜನಕ್ಲೆಗ್ ಎಂಕು ಸುಲ್ಲರೆ ಕಾಂಡೆ ಇಂಚಿನ ಮಲ್ಕೊಡು ದಾದ ಮಲ್ಕೊಡು ದೇವರಿಗೆ ಇಂಚ ಕೈ ಮುಗ್ಗಿಯೋಡು ದೇವರಿಗೆ ಕೈ ಮುಗ್ಗಿನೇತಿ ಎಂಕಲೆಗೆ ದಾದ ಪ್ರಯೋಜನ ಉಂಟು. ದೇವರಿಗೆ ಕೈ ಮುಗ್ಗಿಜಿಂದ ಅಣ್ಣ ಎಂಕಲಿಗೆ ದಾದ ತೊಂದರೆ ಉಂಟು. ಈ ಒಂದು ಕನಿಷ್ಠ ಜ್ಞಾನ ಒಂದು ಕನಿಷ್ಠ ತಿಳುವಳಿಕೆನೇ ಇಚ್ಚಂದಿನಂಚಿನ ಕಾಲ ಬರೋ ಒಂದುಂಡು. ಅಂಚನೆ ಶಾಸ್ತ್ರೋಡು ದಾದ ಬಂಡಿರು ಕೆಂಡ ಕಪಿಲಂ ಕಪಿಲ ಬಣ್ಣಂದ ಒಂಜಿ ಪೆತ್ತದ ಬುಧಾರವು ಕಪಿಲಂ ಕಾಂಡೆ ಲಕ್ಕಿ ಕೂಡ್ಲೆ ನಮ್ಮ ಪೆತ್ತದ ಮಾನೆಂದು ಓಡು ಬಂಡಿರು. ಐಕೆ ನಮ್ಮ ಇಲ್ಲಡು ಒಂದು 5 ವರ್ಷದ 30 ವರ್ಷದ ದುಂಬುದ ಕತೆಕ್ಲೆನ್ ಮಾತ ತೂನಗ ನಮ್ಮ ಹಿರಿಯ ಕುಲ್ ದಾದ ಮಲ್ತೊಂದಿತ್ತಿರು ಕೆಂಡ ಹುಲ್ಲರೆ ಕಾಂಡೆ ಲಕ್ಕಿ ಕೂಡ್ಲೆ
ಸುರೂತ ಬೇಲೆ ಅಂಕಲು ಮಲ್ಪುನ ದಾದ ಪಣ್ಣಂದಾಂಡ ಒಂಜಿ ಕೂಳಿ ತೆಕ್ಕುನ ಬೇಲೆಲ್ಲ ಮಲ್ತೊಂದು ಇತ್ತಿಜರು ಸುರೂಕು ಪೋಯರು ಬೈತ ಸೂಡಿ ಬಿಚ್ಚಾಯರು ಪೆತ್ತಲೆಗ್ ಕಂಜಿಲೆಗ್ ಮಾತ ಪಟ್ಟಿಯರವೇನು ಅಂಚಾಂಡ ಫಸ್ಟ್ ಮಲ್ಪೋಡ ಇಂಚಿಕ್ಕಿನ ಬೇಲೆ ದಾದ ಪಣ್ಣಂದಾಂಡ ಪೆತ್ತದ ಸೇವೆ ಗೋ ಸೇವೆ ಮಲ್ಪೋಡು ಒಂದು ಶಾಸ್ತ್ರ ಬರೀತೀನಿ ಕಪಿಲಂ ಫಸ್ಟ್ ನಮ್ಮ ಮಲ್ಪೋಡ ಇಂಚಿಕ್ಕಿನ ಬೇಲೆ ದಾದ ಪಣ್ಣಂದಾಂಡ ಗೋ ಸೇವೆ ಮಲ್ಪೋಡ್ಗೆ ಐದು ಬೊಕ್ಕದಾದ ಬಣ್ಣ ದರ್ಪಣಂ ದರ್ಪಣ ಪಣ್ಣಂದಾಂಡ ಕನ್ನಡಿ ನಮ್ಮ ಏತೆ ಪೊರ್ಲು ಪರಿಯಾವು ಅಂಡ್ ಎಂಕುಲು ಏತು ಪೊರ್ಲುಲ್ಲ ಅಂದು ತೋಡುಂದಾಂಡ ಎಂಕುಲು ಕನ್ನಡಿದ ಎದುರ್ಬೋದು ತೋಡು ಕಪಿಲಂ ದರ್ಪಣಂ ದರ್ಪಣ ಪಣ್ಣಂದಾಂಡ ಕನ್ನಡಿದ ಎದುರ್ಬೋದು ಉಂತುಂಡ ಮಾತ್ರ ನಮ್ಮ ಎಂಚವಲ್ಲ ಅಂದು ತೋಡುಗೆ ಅದುವರೆಗೆ ಸಾಧ್ಯ ಅಂಚಾರಬಹುದು ಒಲ್ಲರೆ ಕಾಂಡಿ ಲೆಕ್ಕ ಕೂಡ್ಲೆ ನಮ್ಮ ಗೋ ಸೇವೆ ಮಲ್ಪೋಡು ಗೋ ಸೇವೆ ಆಯ್ಬೊಕ್ಕ ಒಂಜಿ ಕನ್ನಡಿದ ಮಾನೆಲ್ಲ ತೋಡು ಬಂಡೇರು ಕನ್ನಡಿದ ಮಾನೆ ಆಯ್ತು ತೋಡು ಬಂಡ ಎಂಕಲ್ಲ ಮಾನೆ ಎಂಕುಲು ತೂ ನೋಡು ಅರ್ಥ ಯಾನ್ ಎಂಚ ಬನ್ಪಿನಿ ಎಂಕಲೆ ಗೊತ್ತು ಕೊಡು ಕಪಿಲಂ ದರ್ಪಣಂ ಭಾನು ಭಾನು ಪಣ್ಣಂದಾಂಡ ಆಕಾಶಲ ಹಾಕೊಂಡು ಭಾನು ಪಣ್ಣಂದಾಂಡ ಸೂರ್ಯ ಎಲ್ಲ ಹಾಕೊಂಡು ಕಪಿಲಂ ದರ್ಪಣಂ ಭಾನು ಸೂರ್ಯನ ತೂಡು ಬಂಡೇರು ಸೂರ್ಯ ನಮಸ್ಕಾರ ಮಲ್ಪೋಡು ಬಂಡೇರು ಐಕೆ ಹಿರಿಯಕ್ಲು ಐನ್ ಏತು ಕೊರ್ಲುಡು ಮಲ್ತೊಂದಿದ್ದೇರು ಬಂಡಿಗುಡ್ಲೆ ಒಂಜಿ ದೈವ ದೇವರಿಗೆ ಒಂಜಿ ಚೊಂಬು ನೀರು ದಿಬ್ಬುನು ಅಂಚನೆ ತುಳಸಿ ಕಟ್ಟೆಗೆ ಹೋದು ಒಂಜಿ ಚೊಂಬು ನೀರು ದಿಬ್ಬುನು ತುಳಸಿ ದೇವಿಗೆ ಆ ನೀರಿನ ಪಾಟ್ನು ಕುಡೊಂಜಿ ಚೊಂಬು ನೀರು ಬಂದದ ಅವ್ರು ಬೀದ್ ಒಂಜಿ ಮೂಜಿ ಸುತ್ತು ಬರ್ತದ ದೇವರ ತುಳಸಿ ದೇವರಿಗೆ ನಮಸ್ಕಾರ ಮಲ್ತದ ಅಂಚನೆ ಆಕಾಶ ಅಲ್ಲ ಭಾನು ಬಣ್ಣದಾಂಡ ಸೂರ್ಯ ದೇವರೆಲ್ಲ ತೂಪಿನ ನಮಸ್ಕಾರ ಮಲ್ಪಿನ ಪೂರ ಕಾರ್ಯಕ್ರಮ ಇತ್ತುಂಡು ದುಮದ ಕಾಲೋಡು ಇತ್ತ ಪೂರ ಒಂಜೆ ಕೊಂಜಿ ಓಲ ಇತ್ತ ಇಜ್ಜಿಂದಾಂಡ ಒಂಜಿ ಬದಿಕ್ ಪೋ ಒಂದುಂಡು ಓಲ ಬೇರೆ ಆ ಒಂದಿಜ್ಜ ಮಾತ ಕಪಿಲಂ ದರ್ಪಣಂ ಭಾನುಂ ಭಾಗ್ಯವಂತಂಚ ಭೂಪತಿಂ ಒರಿ ಭಾಗ್ಯವಂತಲ್ಲ ತೋಡ್ಗೆ ಕುಲ್ಲರೆ ಕಾಂಡೆ ಲೆಕ್ಕದ ಐಕೆ ನಿಗಲು ಬಂದಿ ನಿಗಲು ಎಂಕಲ ಆಡು ಭಾಷೆಡು ಒಂಜಿ ವಿಚಾರ ಉಂಟು ಈ ಕಾಂಡೆ ಲೆಕ್ಕದ ಏನ ಮಾನೆ ತುಯ್ಯನ ಮಾರೆ ಅವನ್ ಅಂಚ ನಮ್ಮ ಲಕ್ಕದ ತೂಪಿನಂಚಿನ ಒಂಜಿ ವ್ಯಕ್ತಿನ ಮಾನೆ ಇಂಚೆ ಕೊಡ್ಬಂಡ ಆಯ ಭಾಗ್ಯವಂತೆ ಆದ ಕೊಡ್ಗೆ ಭಾಗ್ಯವಂತಂಚ ಭೂಪತಿಂ ಭೂಪತಿ ಬಣಂದಂಡ ಒಂಜಿ ಜಾಗದ ಒಂಜಿ ಐತ ಓನರ್ ಆದ ಕೊಡ್ಗೆ ಭಾಗ್ಯವಂತಂಚ ಭೂಪತಿಂ ಆಚಾರ್ಯಂ ಆಚಾರ್ಯರು ಬಣ್ಣಂದಾಂಡ ಸ್ವಾಮಿನಗಳು ಭಟ್ರನಗಳು ಅಥವಾ ದೈವ ದೇವರಿಗೆ ಪೂನೀರು ದೀಪನಗಳು ಪೂಜೆ ಮಲ್ಪನಗಳು ಆಚಾರ್ಯ ಬಣ್ಣಂಡ ಒಟ್ಟಾರೆ ಮಿಟ್ಟು ಪೂಜೆ ಮಲ್ಪನಗಳು ಅಂದಾಂಡು ಪೂಜೆ ಮಲ್ಪನಗಳು ಎಂದು ಓಡ್ಗೆ ಆಚಾರ್ಯಂ ಅನ್ನದಾತಾರಂ ಅನ್ನದಾತೆ ಬಣ್ಣಂದಾಂಡ ಇತ್ತ ಇನಿತ ಕಾಲೋಡು ಎಂಗಳು ಒಲೋ ಕೆಲಸ ಮಲ್ತಂದುಲ್ಲ ವರ್ಕ್ ಫ್ರಮ್ ಹೋಮ್ ಬಂಡೇರು ಇಲ್ಲಡ್ದೆ ಕೆಲಸ ಮಲ್ಪನ ಬಂಡೇರು ಆಂಡಲ ಒಂಜಿ ಅನ್ನದಾತೆ ಬಂದುಲ್ಲೆ ಆ ಒಂಜಿ ಕಂಪನಿ ಆ ಕಂಪನಿಗೆ ಒಂಜಿ ಓನರ್ ಐತ ಒಂಜಿ ದಾತುವಾರಿ ಐತ ಒಂಜಿ ಅಧ್ಯಕ್ಷರು ಇಂಚೆ ಮಾತ ಉಂಡು ಆಯನ್ನ ನೆನೆತೊನ್ನೋಡು ಅನ್ನದಾತಾರಂ ಆಚಾರ್ಯಂ ಅನ್ನದಾತಾರಂ ಪ್ರಾತಃ ಪಶ್ಚಾತ್ ಬುಧೋ ಜನ ಬಂಡೇರು ಸೊ ಇಂಚ ಮನುಷ್ಯ ಎಂಚಿನ ಮಾತ ಮಲ್ಪೋಡು ಮಲ್ಪಿನೇನೆ ಶಾಸ್ತ್ರೋಡು ಬಾರಿ ಕೊರ್ಲುಡು ಬಂಡೇರು ಅಂಡ್ ಇನಿತ ಕಾಲಡು ಎಂಚಿನ ಒಂದುಂಡು ಗಂಡ ಇನಿತ ಕಾಲಡು ಎಂಚಿನ ಒಂದುಂಡು ಬಂಡ ಹುಲ್ಲರೆ ಕಾಂಡೆ ಲಕ್ಕಿ ಕೂಡ್ಲೇನೆ ನಮ್ಮ ಅರಸ ಒಂದುಲ್ಲ ನಾಡು ಒಂದುಲ್ಲ ಮೊಬೈಲ್ ಉಂಡು ಮೊಬೈಲ್ದ ಐದು ಏರ್ನ ಫೋನ್ ಬರ್ತುಂಡು ಐದು ಏರ್ನ ಮೆಸೇಜ್ ಬರ್ತುಂಡು ಮೊಬೈಲ್ ಆಟ್ಲ ಒಂಜಿ ಮೊಬೈಲ್ದ ಪ್ರಪಂಚನೇ ಉಲ್ಲೆಂಬೆ ಇನ್ನು ನನ್ನಲ್ಲ ಒಂಜಿ ದೈವ ದೇವರಿಗೆ ಒಂಜಿ ಕೈ ಮುಕ್ಕಿಡು ಆಕಾಶ ತೂಡು ತುಳಸಿಗೆ ನೀರು ಮೈಕೊಡು ತುಳಸಿ ದಾಯಿ ನೀರು ಮೈಕೊಡು ಬಂದಂಡ ಎನ್ಮೂಲೆ ಸರ್ವತೀರ್ಥಾನಿ ಎನ್ಮಧ್ಯೆ ಸರ್ವದೇವತಾ ಯದಾಗ್ರೆ ಸರ್ವವೇದಶ್ಚ ತುಳಸಿ ತ್ವಾಂ ನಮಾಮ್ಯಹಂ ಬಂಡೇರು ಮಾತ ದೇವಸ್ಥಾನಗಳು ಬೋದು 100 ಕಿಲೋಮೀಟರ್ ಬೋದು ದೇವರನ್ನ ದರ್ಶನ ಮಲ್ಪೋಡು ಮಲ್ತಂದಾಂಡ ಭಾರಿ ವಿಶೇಷ ಅವು ಆಯ್ತಿಂದ ಅಂಡಲ್ಲ ಒಂಜಿ ತುಳಸಿಗೆ ನೀರು ಮಾಡಿ ಯಾವ ಬಂದು ಬಂಡೇರು ಎಂಚಾಗಿ ಏನಂದಾಂಡ ಎನ್ಮೂಲೆ ಸರ್ವತೀರ್ಥಾನಿ ಐತ ಮೂಲಡು ಮಾತ ತೀರ್ಥಲ್ಲ ಉಂಡು ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂಕರು ಗಂಗಾದ್ಯಾಹ ಸರ್ವತೀರ್ಥ ಅಭಿಮಾನ್ಯ ದೇವತಾಹ ಸನ್ನಿಹಿತಾ ಸಂತೋ ಇಂಚ ಬಂಡೇರು ಮಾತ ಗಂಗಾ ಯಮುನಾ ಸರಸ್ವತಿ ಮಾತ ದೇವರನ್ನ ಅವಳೆಲ್ಲರಿಗೆ ಗಂಗಾ ಸಿಂಧು ಸರಸ್ವತಿ ಚ ಯಮುನಾ ಗೋದಾವರಿ ನರ್ಮದಾ ಕೃಷ್ಣ ಭೀಮರತಿ ಚ ಫಲ್ಗು ಸರಯು ಶ್ರೀಗಂಡಕಿ ಗೋಮತಿ ಕಾವೇರಿ ಕಪಿಲಾ ಪ್ರಯಾಗ ವನಿತಾ ನೇತ್ರಾವತಿ ಇತ್ಯಾದಯೋ ನದ್ಯ ಶ್ರೀಹರಿಪಾದ ಪಂಕಜವಾ ಪ್ರತಿದಿನಂ ಕುರುವಂತೋ ಮಂಗಲಂ ಪೂರಾ ನದಿ ತಪುತಾರ್ಲ ಮತ್ತುಂಡು ಗಂಗಾ ಸಿಂಧು ಸರಸ್ವತಿ ಚ ಯಮುನಾ ಗಂಗಾ ಸಿಂಧು ಸರಸ್ವತಿ ಪೂರ ಉತ್ತರ ಭಾರತದಲ್ಲಿಪುರ ನದಿಗಳು ಗಂಗಾ ಸಿಂಧು ಸರಸ್ವತಿ ಚ ಯಮುನಾ ಗೋದಾವರಿ ನರ್ಮದಾ ಕೃಷ್ಣ ಭೀಮರತಿ ಚ ಫಲ್ಗು ಸರಯು ಮನುಷ್ಯನ ఆయన ఏతే దుడ్డాడు బంగారాడు ఎంచినలప్పు విద్యలప్పు
ಆಂಡ ಆಯಡ ಎಂಚಿನಾಂಡಲ ಒಂಜಿ ತೊಂದರೆಲು ಆಯಡ ಮೈನಸ್ ಬಂದ್ಪನಮಾಯ್ಕೆ ಎಂಚಿನ ಐಕ್ ಆಯನ ವಿಚಾರಲುಡು ಆಯ್ಕೆ ಗ್ಯಾಪ್ ಉಂಡೇ ಉಂಡು. ಪೂರ್ಣ ಪಂದ್ಯರಾಂಡವರಿ ಇತ್ತೆಲ್ಲ ಪೂರ್ಣಮದ ಪೂರ್ಣಮಿದಂ ಪೂರ್ಣಾತ್ ಪೂರ್ಣಮುದಚ್ಯತೆ ಪೂರ್ಣಸ್ಯ ಪೂರ್ಣಮಾದಾಯ ಪೂರ್ಣಮೇವಾವಶಿಷ್ಯತೆ. ಭಗವದ್ಗೀತೆ ನಮ್ಮ ಭಗವದ್ಗೀತೆ ಕೃಷ್ಣ ದೇವರು ಅಚ್ಯುತ ನಮ್ಮ ಅರ್ಜುನದು ಮಂಡಿಂಚಿನ ವಿಶೇಷವಾಯಿಚಿತ್ತಿನ ಶ್ಲೋಕ ಒಂದು ಐದು ಸಾಲ ಬಂದಿರ ಅರ್ಜುನದು ಮಂಡಂಡ ಈ ಪ್ರಪಂಚಡು ಪೂರ್ಣ ಬಂಡ ಯಾನೆ ಎನ್ನಡ್ದು ಮಿತ್ತು ಪೂರ್ಣ ಮೂಲ ಏರ್ಲ ಇಚ್ಚಿ ಬಂಡೆ ಏರ್ಲ ವರಿ ಒಂಜಿ ದೇವೇರು ಬಂದದ್ದು ಒಂಜಿ ಪೂರ್ಣ ಬಂದು ಬಂತೇಂದ ವಾ ಧರ್ಮಡ್ಲ ವಾ ನೆಟ್ಲ ಬಾಕಿ ಧರ್ಮಲೇನೆ ತಿರ್ತುಮಲ್ತಂದಿಜ್ಜಿ ಆಂಡ ವಾ ಧರ್ಮಡ್ಲ ಕೃಷ್ಣ ದೇವೇರು ಮಾತ್ರ ಭಗವದ್ಗೀತೆ ಬಂದದ್ದು ಯಾನೇ ದೇವೇರು ಬಂದು ಓಪನ್ ಆಧಾರ ಸಂಪೂರ್ಣವಾಧಾರ ಏನು ಡಿಕ್ಲೇರ್ ಮಾಡ್ತಂದಿಪ್ಪಂಡ ಅವು ಎಂಕಲ್ನ ಹಿಂದೂ ಭಗವದ್ಗೀತೆ ಮಾತ್ರ ಸಾಧ್ಯ. ಆತೂ ಶ್ಲೋಕ 700 ಚಿಲ್ಲರೆ ಶ್ಲೋಕ ಭಗವದ್ಗೀತೆ ಪ್ರತಿ ಒಂಜಿ ಶ್ಲೋಕಡ್ಲ ದೇವರ್ನ ವರ್ಣನೆ ಭಾಗವತ ಪ್ರಕೃತಿ ఒక ಪುರುಷ ಪಂಪಿನ ರಟ್ಟು ವಿಭಾಗ ಪ್ರಕೃತಿ ಪಣ್ಣಂಡ ಪೃಥಿವಿ ಆಪ್ ತೇಜ ವಾಯು ಆಕಾಶ ಶಬ್ದ ಸ್ಪರ್ಶ ರೂಪ ರಸಗಂಧ ಶ್ರೋತ್ರ ದಿಗ್ಜಕ್ಕುವ ಗ್ರಾಣ ವಾಕ್ಪಾಣಿ ಪಾದ ಪಾಯೂಪಸ್ಥ ವಚನಾದಾನ ವಿಸರಣ ವಿಸರ್ಗ ಆನಂದ ಬುದ್ಧಿ ಚಿತ್ತ ಅಹಂಕಾರ ಜ್ಞಾನಾತ್ಮನೆ ಅಂತರಾತ್ಮನೆ ಪರಮಾತ್ಮನೆ ಈವಾಗತ್ಯ ಸುಖಂ ಚಿರಂ ತಿಷ್ಟಂತ ಸ್ವಾಹ ಅನ್ವಂಡೆ ಅಂಚಂಡ ಪೃಥಿವಿ ಆಪ್ ಲಕ್ಷ್ಮೀಕಾಂತಂ ಗಮಲನಯನಂ ವಂದೇ ವಿಷ್ಣುಂ ಭವಭಯಹರಂ ಸರ್ವಲೋಕೈಕನಾಥಂ ವಂದೇ ವಿಷ್ಣುಂ ಭವಭಯಹರಂ ಸರ್ವಲೋಕೈಕನಾಥಂ ಶ್ರೀಲಕ್ಷ್ಮೀ
ಕಾರ್ಯಕ್ರಮ ಎಡವಿಟ್ಕೊಂಡ ಸಾಂಗೋ ಪಾಂಗವದ ಹೊರಡತ್ತೇನೆ ಇನ್ನದ ದಿನದ